Hi guys, welcome to my new vlog. ಮತ್ತೆಲ್ಲ ಒಂಚೆಲ್ಲರು ಮಾತೆಲ್ಲ ಸೌಖ್ಯ ಅಂತದೆ, ಯಾಲ ಸೌಖ್ಯ ಇಲ್ಲೇ. ಎನಿ ಸಂಡೇ ರಜೆ, ಸಂಚದ ಒಂಜಿ ಲಾಗ್ ಮಂತೊಂದಿಲ್ಲೆ. ಸೊ ಒಂಜಿ ವಾರ ಆಂಡ್ ಲಾಗ್ ಮನ್ಪಂದೆ. ದಾಯೆ ಪಂಡ ಅವೇ ಪಂಡೆ ತಾ ಎಪ್ಪಲ ಪೆಣ್ಣು ಮನ್ಪನಾಗ ಅವು ಡೈಲಿ ತೋಚ್ಪೇನೆ ತೋಚ್ಪೇರಾಗ ಸರಿ ಆಪುಜಿ. ಸೊ ಅಂಚಾದಿನಿ ಬೇಲೆ ಮಾತ ಅದು ಮಧ್ಯಾಹ್ನ ಆನಾಗೆ ಲಾಗ್ ಮಂತೊಂದಿಲ್ಲೆ. ಗಂಟೆದಲ್ಲಿ ಒಂಜೆ ಒಂದು ಹತ್ತಂಡು. ಸೊ ಕಜ್ಬುಲ ನಾನು ಅವಡತ್ತಿ ಎಡ್ದೊಕ್ಕದ ಪಂಡ ಇನಿ ಬೊಲ್ಪುಡ್ದೆ ಮುಗಾಲ್ ಲಕ್ಕನಗಲ ಲೇಟ್ ಅದನ್ನು ಏಳರೆ ಹರಿತುಂಡು. ಬೊಲ್ಪುಡ್ದು ದಾದಪ್ಪ ಇನಿ ಬರ್ಸೊಂಡು ಪಂಡ ಒಂದಿತ್ತೇರು ಪಂಡ ಬ್ಯಾಂಗ್ಳೂರು ಮತ್ತು ಇನಿ ಭಯಂಕರ ಬರ್ಸಗೆ ಬ್ಯಾಂಗ್ಳೂರುಡು ಎಡ್ಬೊಕ್ಕ ಇನ್ನ ತಿರ್ತ್ ಹೆಡ್ಲೈನ್ದ ತಿರ್ತ್ ದಕ್ಷಿಣ ಕನ್ನಡ ಎಡ್ಲ ಬರ್ಸೊಂಡು ಒಂದಿತ್ತುಂಡು. ಸೊ ಇನಿ ಬರ್ಸ ಬರುವುದನ್ನ ಬೊಲ್ಪುಡ್ದೆ ಮುಗಾಲುಂಡು. ಅಂಚ ಕುಂಟುಲ ಆಚಿರ್ದೆ ಗಾಳಿಲ ಪಂಡ ಫಲ ಗಾಳಿ ಅದು ಅದೊಂದು ಗೊತ್ತುಜಿ. ಒಂದು ಕುಂಟು ಮತ್ತು ಆಜಿನೋ ಗಾಳಿಗೆ ಉಣ್ಗುಂಡು ಅದು. ಅಂಚ ಇತ್ತೊಂಜಿ ಬಟಾಟೆ ಉಂಡು, ಐಟ್ ಬೊಕ್ಕ ಟೊಮೆಟೊ ಉಂಡು. ಅಮ್ಮಗ್ ಬಟಾಟೆ ಪೂಜಿ. ಸೊ ಅಂಚ ಅದು ಒಂದು ಎಂಕೊಂಜಿ ಬಾಜಿ ಮನ್ಪೆರೆ ಇಷ್ಟ ತೋಡು ಒಂಜಿ ಅಂಟ ರಡ್ಡ್ ಗಂಜಿ ಪ್ಲಾನ್ ಪೈ ಎಂಕ್ಲೆ ಸೊಸೈಟಿ ದಾರಿ ಗಂಜಿ ದೀತನ ಗಂಟೆ ಒಂಜಿ ಅಂಡತ ಬೇಗ ಬೇಯು ಅಮ್ಮಾಲ ವನಸ್ ಮನ್ಪುನ ರಡ್ಡ್ ರಡ್ಡರೆ ಆಪುಂಡು. ಅಂಚ ಗೊತ್ತುಜಿ ದಾದ ಮಾತ ಕ್ಯಾಪ್ಚರ್ ಮನ್ಪೆರೆ ಆಪುಂಡು. ಬೊಕ್ಕ ಬೇಲೆ ಮಾತ ಆದಿತ್ತುಂಡು. ಇನಿ ನಮ್ಮ ಉಂಡತ ಬಾರಿ ಶೋಕುಡು ಜಾಲ ಇರ್ತದನ ಉಂದು. ಇತ್ತೆ ಬೊಲ್ಪುಡ್ದೆ ಗಾಳಿ ಬರೊಂದುಂಡು. ಸೊ ಅಂಚದ್ ಜಾಲ್ಡ್ ಮಾತ ಬಜಕ್ಕೆರೆ ಉಂಡು. ಫುಲ್ ಏತ್ ಶೋಕ್ ಮಂತದ್ದು ಜಾಲ ಆಡ್ತಿತ್ತೀರ್ ಪಂಡ ಪೊರ್ತು ಪಂತಿ ಬತ್ತನೆ ಪೂರ ಪೊರ್ತು ಒಂತಿರು ಮುರನಿಯವರ ಪ್ರಸಾದನತ ಅವು ಪಸೆಗುಲು ಉಂಟು. ಪಂತಿ ಬರ್ಪುಂಡತ ಐನ್ ಪೂರ ಪೊರ್ತು ಒಂತಿರು ಪೊರ್ತುದು ಬಾರಿ ಸೋಕುಡೆ ಜಾಲ್ ಮಾತಾಡ್ತಿತ್ತೀರು. ಇತ್ತೆ ತೂಪೆನೆ ಜಾಲಿಡಿಕ ಬಜಾವು ಎಂತ ಇಪ್ಪಣಿಲಿ ಇಂದೆ ಗೈಸ್ತುಲಿ ಎಂಚ ಓ ಆ ಮರತ್ತದುಲೆ ಫುಲ್ ಬಜಾವು. ಶೋಕ್ ಮಂತ ಆಡ್ತಿತ್ತೀರು. ಇಂಕ್ಲ ತೊಳಸಿ ಕಟ್ಟಿದುಲೆ ಅರ್ಜೆಂಟ್ ಒಂಜಿ ಮಂತನ ನನ ಎಕ್ಕದೆ ಶೇಪ್ ಕೊರ್ರೊಂಡದ ಅದ ಗೊತ್ತುಜಿ. ಕಲ್ಲು ಕಟ್ಟು ತುಂಬು ಇಂಚಲ ಇಜ್ಜಂಡುದಿಲ್ಲ ಎಂಕ್ಲೆಗ್ ಓಲು ತೋಜುಂಡು ಎಂಕ್ಲೆಗ್. ಅಂಚ ಇತ್ತುಂಡು. ಜಸ್ಟ್ ಒಂಜಿ ಕಲ್ಲು ದೀದಿತ್ತಲ್ಲ ದೀಪ ದೀಯರ ಎಡ್ತು ಒಂಜಿ ತುಳಸಿದ ಇತ್ತುಂಡು. ಎಡ್ತು ಬೊಕ್ಕ ಆ ರೂಮ್ ಮಾತ ಕಟ್ಟುನಾಗ ಇಂಚ ಮಂತನ ಒಂಜಿ ಇಂಚ ಅಂಡ್ಲೆಕ್ ಪಡುಂದು ಅಂಚ ದೆ ಮೋಡ ಉಂಡಿನಿ ಜಾಲು ಪೋಯಿ ನಮ. ಫುಲ್ ಮೋಡ ಕವಿದ ವಾತಾವರಣ. ಅಮ್ಮ ತೋಟಕ್ಕೆ ಪೋತಿರಿ ಏಪಲ ಬೇಗ ಪೋಪೇರು ತೋಟಕ್ಕೆ. ಇನಿ ಯಾರ್ಲ ಲಕ್ಕನ ಒಂಚೂರು ಲೇಟ್ ಆದನು. ಸೊ ಅಂಚ ಅದು ಲೇಟ್ ಅಂಡಾರ್ಲ ಪೋನಾಗ ಬನ್ನಗಲ ಒಂಚೂರು ಬರ್ತಾವು. ಎಡ್ದು ಬೊಕ್ಕ ವನಸ್ಗನಗ ಒಂಚೂರು ಲೇಟ್ ಆಪುಂಡು. ಅಂಚ ಇನಿ ಒಂಜಿ ಟೊಮೆಟೊ ಸಾರು ಐದು ಬೊಕ್ಕ ಬಟಾಟೆ ಪಲ್ಯ ಮಲ್ಪೊಡು ಅಂದಿಲ್ಲೆ. ಇಜ್ಜ ಟೊಮೆಟೊ ಸಾರು ಮಂತ್ ಉಡ್ಪುಂಡು ತೋಡು ಟೈಮ್ ತಿಕ್ಕಲೇಕ. ಫಸ್ಟಿಗೆ ಟೊಮೆಟೊ ಸಾರು ಮಂತ್ ಉಡ್ಪುಂಡು ಆ್ಯಂಡ್ ಅಮ್ಮ ಬಟಾಟೆ ತಿನ್ಪುಜೆರು. ಬೊಕ್ಕ ಟೊಮೆಟೊ ಸಾರು ಆಣೆ ಇಂಕ್ಲು ಉಣ್ಣೊಲ್ಲೇತ ಆಣೆ ಇಂಕ್ ಬಟಾಟೆ ಪಲ್ಯ ಇಷ್ಟ. ಯಾನ್ ತೋಟಗಿತ್ತೆ ಪೋಪುಜಿ ಪಂಡ ಉಳುಂಗು ಮಸ್ತ್ ಇಪ್ಪುಂಡು. ಈ ಕಾಡು ಪ್ರಾಣಿಲು ಪೂರ ತೋಟಕ್ಕೆ ಬರ್ಪುನ ಇರ್ದಾರ. ಉಳುಂಗು ಪೂರ ಬತ್ತದು ಗಾಳಿಗ್ ರಾದ್ ಕೈಟ್ ಪೂರ ಪತ್ತೊಂಡು ಬೊಕ ಫುಲ್ ಕಜ್ಜಿ ಮಾತ ಆಪುಂಡು. ಸೊ ಅಂಚ ಅದು ಬೊಕ ಅಲರ್ಜಿ ಆಪುಂಡು. ಐಕ್ ಯಾನ್ ತೋಟಗ್ ಪೋಪುಜಿ. ಗಾಳಿ ಗಾಳಿ ಓಲ್ ತೂಲೆ ಪೂರ ಜನ ಆತುಂಡು. ಫುಲ್ ಗಾಳಿ ಬರೋದುಂಡು. ಹೊರರು ಶೋಕ ಆಪುಂಡು ಗಾಳಿ ತಿಂತೊಂಡ್ರಗ್ ಹೊರರು ಆಪುಜಿ. ಆಂಡೆ ಆ ಗೋಣಿ ಅಡಿಗೆ ರಟ್ಟದು ಹೋದು. ಅಯ್ಯೋ ದೇವ್ರು, ಒಂದು ನಿಮಿಷ ಗಾಯ್ಸ್. ಗಾಳಿದ ಅವಸ್ಥೆಡ್ ಟರ್ಪಲ್ ಪೂರ ಮುದ್ದೆ ಆತುಂಡು. ಇಂದು ಎಂಕ್ಲ ಒಂದು ತುಲಿಗೆ ನೀರೇ ಬರ್ಪುಜಿ. ಇಂದು ನೀರ್ದ ನೀರದ ವಿಷಯಡ್ ಒಂಜಿ ತನ್ಯ ಮನ್ಪೆರ್ ಗೊತ್ತಾ? ತುಲೆ ಎಂಕ್ಲ ನೀರು ಎಂಚುಂಡು ಬಂದು ಎನ್ಕ್ಲೆ ಒಂಜಿ ಸ್ಟೋರಿ ಪನ್ಪೇನಿ. ನೀರು ಇತ್ತೆ ಬರ್ಪುನ ಇಜ್ಜಿ. ಓ ಅಲ್ ಪೈಪ್ ಉಂದಾದ ಪುಡಾದುಂಡುಗೆ. ಓ ಅಲ್ಪದಲೆ ಹಾಂ ಯಾನ ನೀರ್ದ ಒಂಜಿ ವಿಷಯ ಪನ್ಪೆ ಬಂದಿತ್ತದ. ಸೊ ದಾದ ಪಂಡ ಈ ನೀರು ಮಸ್ತ್ ಪಂಡ ಮಸ್ತ್ ದಾದ ನೈಕ್ ಎಡ್ಡೆ ಇಜ್ಜಂದ ನೀರು ಪಂಡ ನಮ್ಮ ತೋಟಡ್ ಇಪ್ಪುನ ಒಂಜಿ ಕೆರೆ ಐಕ್ ದಾಲ ಎಂಕ್ಲ ದಾಲ ಪಾಡುಜ ಪಂಡ ಗಲೀಜಾಯೆರಗ್ ದಾಲ ಪಾಡುಜ. ಆಂಡ ವಿಷಯ ದಾದ ಗೊತ್ತಾ? ಐಕ್ ಐಕ್ ಎಂಕ್ಲ್ನ ದಾದ ಪನೊಡ ಬೊಡ್ಚಿ ಉಂಡು. ಐಕ್ ಎಂಕ್ಲ ಎನಿಮಿನಕ್ಲು ಎಂಕ್ಲೆಗ್ ಒಂಜಿ ಪಾರ್ಟಿ ಮಸ್ತ್ ಅನ್ಯಾಯ ಮಂತನಕ್ಲು ಉಲ್ಲೆರ್ ಮುಲ್ಪ. ಸೊ ಅಕುಲು ಎಂಕ್ಲ್ನ ಕೆರೆಕ್ ಉಂದು ಪಾಡ್ದೆರ್. ದಾದ ಪಂಡ ಮದ್ದು ದಾದನ ಪಾಡ್ದೆರ್ಗೆ. ಅಮ್ಮ ಪಂಡ ಇಂಚರ ದಾದ ಪಂಡ ನೀರದ ಮಿತ್ತು ಒಂಥರ ಇಂತುಂಡವ ಬೊಕ ಬೆಚ್ಚ ನೀರು ಕಾಯ್ತಿ ಬೊಕ ಒಂಥರ ಸ್ಮೆಲ್ ಬರ್ಪುನ ಇದು ಅಕ್ಲನ ಗುವೆಲ್ ಅದಿಪಡು ಅಕ್ಲನ ಗುವೆಲ್ ಅದಿಪಡು ದಾನಂಚ ಸ್ಮೆಲ್ ಬರ್ಪುಜಿ ಐನ ನೀರು ಮತ ಎಂಕ್ಲ ಗುವೆಲ್ದ ಎಂಕ್ಲಾಂಡೆಗ್ಲ ತೋಟ ಅಡಿಪುನ ಅಡಿಗೆ ಏರ್ಲ ಪೋಪುಜಿ ಐಟುಕ ಅಂಚ ಗಲೀಜಾರ ದಾದ ಇಜ್ಜಿಲ ಅವು ಇಂಚ ಸ್ಮೆಲ್ ಬರ್ಪುನ ಅದು ಐಕ್ ಅಮ್ಮ ಪನ್ಪುನ ದಾದ ಪಂಡ ಐಕ್ ದಾದನ ಪಾಡ್ತೇರು ಪಂಡ ಏನ ಅಮ್ಮ ತೂತೇರ್ಲ ಎಂಕ್ಲ ಕೆರೆತ ಅಲ್ಪ ಸುತ್ತು ಬರ್ಪುನ ಐಕ್ ದಾದನ ಪಾಡ್ದಿರ ಹಿಡ್ದುಕ ಮಾಟ ಮಂತ್ರದ ಒಂಚೂರು ಗಾಳಿ ಮಲ್ಪ ಚೂರು ಜಾಸ್ತಿ ಉಂಡು. ಸೊ ಆ ವಿಡಿಯೋನ ನಾನು ಪನ್ಪೆ ದಾದನ ಅಮ್ಮನ ಕುಲ್ಲದು ಪಾತೆರ್ಪವೆರೆ ಉಂಡು ಅವು ನೆಕ್ಸ್ಟ್ ಸಂಡೇ ಜನ ಬೊಕ್ಕ ಒಂಜಿ ಸಂಡೇ ಪಾತೆರ್ಪವೆ ಇಂದು ನೀರ್ಗೆ ದಾದನ ಪಾಡ್ದಿರು. ಸೊ ಅಂಚದು ನೀರ್ದ ಮಿತ್ತು ಒಂಥರ ಯಾನ್ ಇನ್ನು ನೀರು ಮಂತುಜಿ ಪಂಡ ನೀರು ಬರೊಂದಿಜ್ಜಿ ನೆಕ್ಸ್ಟ್ ವಿಡಿಯೋ ವಿಡಿಯೋಡ್ ಯಾನ್ ನಿಕ್ಲೆಗ್ ತುಜ್ಪವೆ ದಾದ ಪಂಡ ನೀರುಗುಲ ದಾದನ ಮರ್ದ್ ಪಾಡ್ದಿರು ಪಂದ್ ಓ ನೀರ್ದ ಮಿತ್ತು ದಾದನ ಪಾಂಬುಂಡು. ಸೊ ಐನ್ ಯಾನ್ ನಿಕ್ಲೆಗ್ ತುಜ್ಪವೆ ಏತ್ ಅನ್ಯಾಯ ಮನ್ಪೆರ್ ಪಂಡ ಪರ್ಪುನ ನೀರುಗ್ಲ ಇಂಚ ಪೂರ ಮನ್ಪೆರತ ಅಂದಾಪುನ ದಾಯಿಗ್ ಈತ ಅನ್ಯಾಯ ಅನ್ಪೆರಲ್ಲಿ ಇರಲ್ಲ ಎಂಕ್ಲ ಎಂಕ್ಲೆಗಾಗ್ಲ ಆತ ಅನ್ಯಾಯ ಅಂತೀರ ಎಂಕಲದಲ್ಲ ಏನ ಅಮ್ಮ ಹುಷಾರಿಜ್ಜಂದ ಇಪ್ಪಿರ ಕಾರಣನೇ ಅಕ್ಲು ಮೇನ್ ರೀಸನೇ ಅಕ್ಲವ. ಸೊ ಈತ ಅನ್ಯಾಯ ಮನ್ಪೆರ ಬಲ್ಲಿ ಏರಿಗ್ಲ ಅವಳ ಪರ್ಪನಂಚಿನ ನೀರಿಗೆ ದಾದ ಮತ್ತೆ ಕೊಂತ ಪಡ್ನ ಏತು ಸರಿಯಾತ ತೂಕ ದೇವರುಲ್ಲೇರು ದೇವರಿಗೆ ಬಿಡ್ತುಡ್ನ ಇನ್ನು ಅಕ್ಲ ಟೈಮ್ ಆದಿಪ್ಪು ದೇವರು ಒಂಜಿ ದಿನ ಐನ್ ಬಡ್ಡಿ ಸಮೇತ ಕೊರುವೇರು ರಿಟರ್ನ್ ಎಂಚೆಂಚಿನ ಜನಕ್ಲುಲ್ಲೇರಿಂದು ಗೊತ್ತಾಪುಜಿ ಒಂಥರ ಅಕ್ಲ ಮನ್ಪುನ ಕೆಲವೊಂಜಿ ಅಬತ್ತರ ಗುಂಡತ ಮರ್ಲು ಮರ್ಲು ಬತ್ಲೆ ಕಾಪುಂಡು. ಸೊ ಏನಮ್ಮಂತೂ ಇಲ್ಲಾರ್ದ ಪರಿಸ್ಥಿತಿ ಇಂಚ ಉಂಡು ಐಡ್ ಬೊಕ್ಕ ಒಂಜಿ ಕಿರಿಕಿರಿಲ್ಲ ಅವು ಮನಸ್ಸಿಗೆ ಏತುಂದು ಆಪುಂಡು ಗೊತ್ತುಂಡ. ಓ ದೇವ್ರೇ ಇಪ್ಪುನ್ನೇ ಬಿಡ್ಚಿ ಉಲಾಂಡ ಪೋಯಿಂದ ಆತ್ ಹಿಂಸೆ ಇಂಚಿನ ಮತ್ತೆ ಆಪುಂಡು ಇನ್ನು ಬಾಯಿ ಬಿಡ್ದು ಪನ್ಪುಲೇಕಲ ಇಜ್ಜಿ ಗೊತ್ತುಂಡ. ತೂಕ ಎಂಕ್ ಪ್ರಾಪರ್ ಆಯಿನ ಒಂಜಿ ದಿನ ಬರೋಡು ಅನಿ ಅನ್ನಿಕ್ಲೆಗ್ ಮಾತಲ ಡೀಟೇಲ್ ಅದು ಪನ್ಪೆ ಎಂಕ್ ನೀರು ಎಂಕ್ಲೆಗ್ ಬೋಡು ಅತಿ ಪಂಡ ಐನ್ ಪರೋಡ ಆತೆ ಬೊಕ್ಕ ದಾಲ ಎಂಕ್ಲೆ ಇದಿಜ್ಜಿ ಪಂಡ ಎಂಕ್ಲೆ ಗುವೆಲ್ ಅವಡ್ ಅವು ಮತ್ತೆ ದಾಲ ಇಜ್ಜಿ ಅತ. ಸೊ ಒಂಜಿ ಕೆರೆ ಉಂಡು ಅವು ದುಂಬು ಶೋಕ್ ಇತ್ತುಂಡು ಇತ್ತೆ ಇತ್ತೆ ಅಂಚ ಆವೊಂದುಂಡು ನೀರು ಪರಂದೆ ದಾಲ ಮನ್ಪೆರ್ಲ ಆಪುಜಿ ದಾದೆಗ್ ಅಂಚ ಪಾಡ್ವೆರ್ ಅಂದ್ ಗೊತ್ತುಜಿ. ಐರ್ದಕ್ಕ ಮಾಟ ಮಂತ್ರ ಮಂತನ ಎಂಕ್ಲ ತೋಟೊಡು ಐರ್ದಕ್ಕೆ ಏನೋ ದೆತ್ತಿದೆ ಅವು ಎನ್ನಡ ಪ್ರೂಫ್ ಸಮೇತ ಉಂಡು ಯಾನ್ ಐನ್ ನಿಕ್ಲೆಗ್ ಬಿಚ್ಚದ್ ತೋಜ್ಪವೆ ಅವು ದಾದ ಆಂಡ್ಲ ಅವು ಎಂಕ್ ಯಾನ್ ನಿಕ್ಲೆಗ್ ತೋಜ್ಪವೆ ಒರ್ಂಬ ವರ್ಷ ಕರಿಂಡ್ ಆ ಒಂಜಿ ಕುಪ್ಪಿಗ್ ಐಕ್ ದುಂಬು ಎನ್ನ ಅಮ್ಮೆರ್ ಎನ್ನ ಅಪ್ಪ ಅಂಚಿನ ಕುಪ್ಪಿನ ಒಂಜಿನ ಅಡ್ಕುದೆರ್ ಪಂಡ ಎಂಕ್ಲ ತೋಟಡ್ ತಿಕ್ಕುನಿನಿ ದಕ್ಕುದೆರ್ ಅವ. ಸೊ ನನೊಂಜಿ ಕುಪ್ಪಿ ಉಂಡು ಐನ್ ಯಾನ್ ನಿಕ್ಲೆಗ್ ದೆತ್ತ್ ತೈನುಲ್ಲ ದಾದ ಮಾತ ಉಂಡು ಯಾನ್ ಎಡ್ಡೆ ಮುಟ ತೂತುಜಿ ತೂಕ ನಿಕ್ಲೆಗ್ಲ ಯಾನ್ ತೋಜ್ಪವೆ ದಾದ ಮಾತ ಉಂಡು ಏತ್ ಅನ್ಯಾಯ ಮಂತುದೆರ್ ಇಜ್ಜಿ ನಮ್ಮ ಅರ್ಧ ನರಕ ಬರ್ರೆಗ್ ಪಂಡ ಇತ್ತೆ ಮೆಡಿಸಿನ್ ಪವರ್ ಇಪ್ಪುನ ಒಂಜಿ ಟೈಮ್ ಅವು ತೂಕ ಯಾನ್ ನೆಕ್ಸ್ಟ್ ಟೈಮ್ ನೆಕ್ಸ್ಟ್ ಟೈಮ್ ಲಾಗ್ ಮನ್ಪುನಗ ಯಾನ್ ಪನ್ಪೆ ಆತ್ ಪೂರ ಮಂತುದ್ಲ ಪಿರ ನೀರು ಪರ್ಪುನ ದಿಕ್ಕುಲ ಐಡ್ದುಕ ಒಂಥರ ಮಾನಸಿಕವಾದ ಎಂಕ್ಲೆನ ಕುಗಿ ಸಾಪುನ ಅಂಚಿನ ಬೇಲೆಲ ಮಲ್ಪುನ ಆಪುಜಿ ಮುಲು ಕುಲ್ಲೆರೆಗೆ ಆಪುಜಿ ಒರ ಗೊತ್ತುಂಡ. ಅಯ್ಯೋ ದೇವ್ರೆ ಅಂಗತ್ನಾನ ನೀರು ಬರೋಡತ ಬುಕ್ಕದ ನಮ್ಮ ಡೈಲಿ ಯೂಸ್ಗೆ ನೀರು ಬೋಡೇತ ಅಡಿಗೆಗೆ ಮತ್ತೆ ನೀರು ಬೋಡಾತಿ ಬುಕ್ಕ ಏಪಲ ಬಾಕಿ ತಕ್ಲ ಮಿತ್ತಲ ಡಿಪೆಂಡ್ ಆಯರ ಬಂಗ ಆಪುಂಡತ. ಅಯ್ಯೋ ದೇವ್ರೆ ದಾದ ಇಂಕ ನೀರ್ದೊಂಜಿ ಇಂಕ್ ದಾದ ಮತ್ತೆ ಅವನೊಂದು ಎಂಕ್ಲೆಗ್ ಮಲ್ತನ ಅನ್ಯಾಯ ಆತೀತತ್ ಪೊಕ್ಕಡೆ ವಿನಾಕಾರಣ ಇಂಚ ಪೂರ ಬತ್ತದು ಒರಿಯಾಗ ತೊಂದರೆ ಕೊರ್ಪುನ ಅವು ಏತ್ ಸರಿ ನಿಂಗೆ ಗೊತ್ತುಜಿ. ಐನ ಮತ್ತೆ ಯಾನ್ ದೇವರಿಗೆ ಎಂಕ್ಲ ದೇವರಿಗೆ ಬಿಡ್ತು ಬಿಡ್ತೆ ಸೇಡು ತೀರ್ಸೇನಾರ ಪಗೆ ತೀರ್ಸವೇರ ಎಂಕ್ಲ ಪೋತುಜ ಎಂಕ್ಲ ಪೋಪುಲ ನೆಜ್ಜಿ ಮಿತ್ತೊರಿ ತೂವಂತುಲ್ಲೆರ್ ಅಕ್ಲೆ ಗೊತ್ತುಂಡು ಸಂದವೇರಾಗ ಇತ್ತೆ ಅಕ್ಲ ಟೈಮ್ ಆದಿಪ್ಪು ತೂಕ ಏಪಲ ಒರಿಯಾಗ ಪೊಕ್ಕಡೆ ಪೊಕ್ಕಡೆ ಕುಟ್ಟೊಂದು ಅನ್ಯಾಯ ಮಂತೊಂದು ಪವರಾಗ ಬಲ್ಲಿ ಅದ ಐಡ್ದಕ್ಕ ಉಂಡು ಗೈಸೆ ಪನೆರಾಗ ಮಸ್ತ್ ಪನ್ಪೆ ಯಾನ್ ನಿಮಿಷ ಇರು ಬತ್ಲೆ ಕಂಡೆ ಒಂಜಿ ದಿನ ಯಾನ್ ಪನ್ಪೆ ನೆಕ್ಸ್ಟ್ ಸಂಡೇ ಜನ ಬುಕ್ ಒಂಜಿ ನೆಕ್ಸ್ಟ್ ಸಂಡೇ ಅಕ್ಕ ಇಪ್ಪಲ್ ಸೊ ಅಪಗ ಬಂದ್ರೆ ಅಪ್ಪ ನಂಗೆ ಗೊತ್ತುಜಿ ಆಪುಜಿಲ್ಲದ ಅಜ್ಜಿ ಬತ್ತುನ ಇಂಕ ಪೋರ್ತು ಲೋಕಜ್ಜಿ. ಸೊ ನೆಕ್ಸ್ಟ್ ಸಂಡೇ ಜನ ಬುಕ್ ಒಂಜಿ ಸಂಡೇ ಯಾನ್ ಪನ್ಪೆ ನಿಕ್ಲೆಗ್ ತುಕ್ಕ ದಾದಂದು ತೋಟ ಅಂಚ ಅದು ಯಾನ್ ಮುರಾನಿಯವರ ಪನೋಡು నేను ತೋಯಿಂತ ಹೇಳ್ದಕ್ಕೆ ಯಾನ್ ಲಾಗೆ ಸರಿ ಕಟ್ ಮಂತಿಜ್ಜಂಡತ ಯಾನ್ ನಿಕ್ಲೆಗ್ ಪ್ರೂಫ್ ಸಮೇತ ತೋಜ್ಪೋಡು ಅಂಡಿನಿ ಬಟ್ ಇನ್ನು ನೀರು ಬರೋಂದಿಜ್ಜಿ ಎಂಕ್ಲೆಗ್ ಅವೇ ಪ್ರಾಬ್ಲಮ್ ಇನ್ನಿಲ್ಲ ಬತ್ತುಜಿ ಕೋಡೆಲ್ಲ ಬತ್ತುಜಿ. ಸೊ ಅಂಚ ಪೈಪೇ ಚೇಂಜ್ ಅವಡತೆ ಓ ಆವು ಬಚ್ಚರಜ್ಜಿಗೆ ಹಾಂ ಹಿಂಗೆ ಮಂಡೆನೇ ಹಾ ಹಿಂಗೆ ಮಂಡೆನೇ ಹಾಳಾಪುಂಡು ದಾದ ಅಂದ್ ಗೊತ್ತಾಪುಜಿ ಇಲ್ಲದ ಒಂಜಿ ಬೇತನೆ ನಮ್ಮ ಪರ್ಸನಲ್ ಬೇತನೆ ಐತುಕ್ಕ ಉಂದೊಂಜಿ ಅಯ್ಯೋ ದೇವ್ರೆ ದದಪ್ಪ ಯಾನ್ ಈತ ಟೆನ್ಷನ್ ಮಂತೊಂದು ಎಂತದ್ದು ಕೆಲವದಕ್ಕೆನ್ನ ನಿಕ್ ಲವ್ ಉಂಡಾ ಲವ್ ಫೇಲ್ಯೂರ್ ಆತಂಡ ಅಂದ್ ಲವ್ ಫೇಲ್ಯೂರ್ ಆಂಡ ಮಾತ್ರ ಟೆನ್ಷನ್ ಆಪುನ ದಾದ ಆ ಅಂದ ಹ್ಞೂ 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 ಅಂದು ಅಂಚ ಗೈಸ್ ಬೊಕ್ಕ ಪನ್ಪೆ ಎಲ್ಲ ಅಂಚವ ತೂಕ ಎನ್ನ ನೆಕ್ಸ್ಟ್ ವನಸ್ ಬೈತನ ತೂಪೆ ಎಡ್ ಬೊಕ್ಕ ಕಜಿಪೆ ಅರಗೊಂಡು ಎಡ್ದುಕ ಬೊಕ್ಕ ಬೈಯಾಗ ಮಿನಿ ಬೊಕ್ಕ ಬೈಯಾಗ ಮಿನಿ ಲಾಗ್ ಕಂಟಿನ್ಯೂ ಅನ್ಪೆರ ಆಂಡ ಮನ್ಪೆ ಮನ್ಪೆ ದಾಯೆ ಪಂಡ ಯಾನ್ ಇಪ್ಪುನೆ ಲಾಗ್ ಮನ್ಪುನೆ ವಾರಡ್ ಒಂಜಿ ಸರ್ತಿ ಒಲ್ಲ ಸಂಡೇ ತುಕ ಬೊಕ್ಕ ಕಂಟಿನ್ಯೂ ಅನ್ಪೆ ಒಲ್ಲ ಉಂಟ ಸುದೆ ಬರಿಕ್ ಸುದೆ ಸುದೆ ಬರಿಕ್ ಪೋಂಡ್ಲಾತೆ ಒಲುಂಕು ಮತ್ತೆ ಪುಂಡು ಮೂಲೆ ಪೋಂಡ ಓಡೆ ಮುಟ್ಟ ಪೋದು ತೊಜ್ಪೆ ತೊಜ್ಪೆ ನಾವು ಇಲ್ಲಡುಕುಲು ಒಂದು ಆದಿನ ಲಾಗ್ ಮನ್ಪುನತ. ಮಂಡೆನೇ ಹಾಳಾಪುಂಡು ಇಲ್ಲಲ್ ತಿಕ್ಕುನೊಂಜಿ ಸಂಡೆ ಒರೊರ ಆಪುಂಡು ಓ ಸಂಡೆ ಇಲ್ಲಲ್ ಇಪ್ಪೊಲಿಂದು ಇಲ್ಲಲ್ ಇತ್ತುಂಡ ಇಜ್ಜಂದಿನ ಪೂರ ಮೈಂಡ್ಗ್ ಬರ್ಪುಂಡು ಉಂದು ಪರಿಸ್ಥಿತಿ ಅಂಚ ಉಂಟು ಉಂದು ಅವು ನಮ್ಮ ಕ್ರಿಯೇಟ್ ಮಂತೊನ್ನತೆ ಎಂಚೂರು ಓವರ್ ಥಿಂಕ್ ಮನ್ಪೆ ಬೊಕ್ಕ ಸಿಚುವೇಶನ್ ಆ ನಮೂನೆ ಉಂಡು ಉಂದು ದಾದ ತಪ್ಪುಜಿ ಗೈಸ್. ಯಾನ್ ಗಂಜಿ ತೂಪೆ ಸೊಸೈಟಿ ದಾರಿ ಅವು ಬೇಂಡ ಬೊಕ್ಕ ತಿನ್ಪುನ ಇಜ್ಜಿ ಪಾಯಸ ಆದ್ ಪೋ ಯಾನ್ ಬೊಕ್ಕ ತಿಕ್ಕುವೆ. ಹೇ ಗೈಸ್, ಬಯ್ಯಲಾಂಡ್ ದಾದ ಪಂಡ ನಿದ್ರೆ ಬರೋಂದಿತ್ತುಂಡು. ಕೋಡೆ ನೈಟ್ ಜೆಪ್ಪುನಗಲ ಒಂಚೂರು ಲೇಟ್ ಆತುಂಡು. ಸೊ ಅಂಚದ ಚೂರು ಜಿರ್ತೆ ಜೆತ್ತುದು ಲಕ್ಕುದು ತೂನಗ 5:30 ಗಂಟೆ ಆಂಡ್. ಅಂಚ ತರೆ ಮಾತ ಸೆಡಿಪುಂಡು, ಮೋನೆ ಉರಿಯೊಂದುಂಡು, ದುಂಬು ಗತಿಪೊಡು. ಅಂಚ ಐತೆ ಎಣ್ಣೆ ಪಾಡೊಡು. ಬೊಕ್ಕ ನೀರುಳ್ಳಿದ ರಸಲ ಒಂಜಾಂಡ ಪಾಡೊಡುಂದುಲ್ಲೆ ಮರ. ನಿಂಕ್ ಕುಜ್ಜಲ್ ಉರುತುಂಡು ನಿಂಕ್ ದಾದನ ರೆಮಿಡಿ ಪನ್ಲೆ ಬಂದಿತ್ತೆ. ಐಕ್ ಒಂಜಿ ರಡ್ಡ್ ಜನ ಎಂಕ್ ಕಮೆಂಟ್ ಮಂದಿತ್ತೆರ್. ನೀರುಳ್ಳಿದ ರಸ ಪಾಡ್ಲೆಂದು ಒಂಜಿ ಕಮೆಂಟ್, ನೀರುಳ್ಳಿದ ಎಣ್ಣೆ ಪಾಡ್ಲೆಂದು ಒಂಜಿ ಕಮೆಂಟ್ ಇತ್ತುಂಡು. ಸೊ ಎಣ್ಣೆ ಮಲ್ಪುನಾತ್ ಪುರ್ಸೊತ್ತಿಜ್ಜಿ, ಬಟ್ ಇತ್ತೆ ನೀರುಳ್ಳಿದ ರಸ ಪಾಡ್ರೆ ಆಪುಂಡು ತೂಕ. ಸೊ ಯಾನ್ ಇತ್ತೆ ಪೂರ ಪ್ರಿಪೇರ್ ಮಂತುದು ಬೊಕ್ಕ ತಿಕ್ಕುವೆ. ಹೇ ಗಾಯ್ಸ್, ಎಂಕ್ ಕೋಡೆತ ಲಾಗ್ನ ಕಂಟಿನ್ಯೂ ಅನ್ಪೆರ ಆಯ್ಜಿ. ದಾಯೆ ಪಂಡ ಬರ್ಸ ಬತ್ತುದು ಬಜ್ಜಿ ಮಾತ ರಾಶಿ ಮನ್ಪೆರ ಇತ್ತುಂಡು. ಸೊ ಅಂಚಾದ್ ಎಂಕ್ ಲಾಗ್ನ ಕಂಟಿನ್ಯೂ ಅನ್ಪೆರ ಆಯ್ಜಿ. ಇತ್ತೆ ದಾದ ಪಂಡ ಎಂಕ್ಲ ಬರೆದಿಲ್ಲದ ಆಂಟಿ ಒಂಜಿ ಹೇರ್ ರೆಮಿಡಿ ಪಂದಿತ್ತೆರ್. ಸೊ ಎಣ್ಣೆ ಪಾಡ್ಕಂದುಲ್ಲೆ ಎಡ್ತುಕ ಸಬ್ಸ್ಕ್ರೈಬರ್ನಗುಲು ರಡ್ಡ್ ಜನ ಬಂದಿತ್ತೆರ್ ಐನ್ಲಂದಿಕ್ಕ ಆ್ಯಡ್ ಮಂತುದೆ. ಉಂದು ಎಂಕ್ ಯೂಸ್ ಆಂಡ ಪನ್ಪೆ ನಿಕ್ಲೆಗ್ ಅವ. ಯಾನ್ ಎಲ್ಯಪುನಗ ತಾತ ಎಣ್ಣೆ ಮತ್ತು ಇಂಚ ಅರಿಪ್ಪು ಲೆಕ್ಕ ಪಾಡೊಂದಿತ್ತೆರ್. ಇತ್ತೆ ಎಂಕ್ ಅಪಗನೆ ಇರಿಟೇಟ್ ಆವೊಂದಿತ್ತು ನಂಡ ಆತ ನೆರುತ್ತು ಪಾಡ್ಪೊಂದಿತ್ತೆರ್. ಇತ್ತೆ ಎಣ್ಣೆಲ ಪಾಡುಜಿ ದಾಲಜ್ಜಿ ಇಂಚ ಇಂಚಾತ್ ಕುಜ್ಜಲ್ ಈತ ಗಲಾಟೆ ಉಂತುಂಡು. ಎಡ್ದುಕ ಅವು ಒಂಜಿ ಕುಜ್ಜಲ್ ರಡ್ಡ್ ಕುಜ್ಜಲ್ ಬರ್ಪುನ ಎಣ್ಣೆ ಪಾಡ್ಜಂಡ. ಎಡ್ದುಕ ಕೂಜಲ್ ತಾಳುನು ಅಂಚ ಮಾತ. She ಯಾನ್ ಇತ್ತೆ ಇಡಿಕ ಚಂಡಿ ಆಪೆನಂದು ತೂಕ. ಯಾನ್ ಬೊಕ್ಕ ಮಿನಿ ಲಾಗ್ ಕಂಟಿನ್ಯೂ ಅನ್ಪೆ. ಎಂಕ್ ಮೋನೆ ಒರ ತಿಕ್ಕೊಡ ತಿಂಕ್ ಒಂಥರ ಒಂದೊಂದು ಬೊಕ್ಕ ತಿಕ್ಕುವೆ.